ತುಳುನಾಡ ಬಂಧುಲೆಗ್ ಎನ್ನ ನಮಸ್ಕಾರ. ಯಾನ್ ಪುರುಷೋತ್ತಮ್ ಬಲ್ಯಾಯೆ ಉಂದನ್ನ ತುಳು ಬದುಕ್ ಯೂಟ್ಯೂಬ್ ಚಾನೆಲ್. ಯಾನಿನಿ ಪಾತರೆ ಪೊಪ್ಪುನ ವಿಷಯ ಪರಮಾತ್ಮೆ ಪಂಜೂರ್ಲಿ ಭಾಗ ಮೂಜಿ. ದೈವದ ಪ್ರಭೇದ ಪ್ರಸರಣೋ ಪೊಕ್ಕ ಆರಾಧನೆ. ಮೂಲ ಪಂಜೂರ್ಲಿ ತುಳುನಾಡು ಒಂಜಿ ಆರಾಧನಾ ಶಕ್ತಿಯಾದ ತುಳುನಾಡೋರ್ಮೆ ಭೋಗ ಭಾಗ್ಯನು ಗೆತೋನನೈನ ನಮ್ಮ ತೂವೋಲಿ. ಪಂಜೂರ್ಲಿ ಕುಟುಂಬದ ದೈವ ಆದ್ ಮಾತ್ರತ್ ಒಂಜಿ ಗ್ರಾಮದ ರಾಜನ್ ದೈವ ಪನ್ಪಿನ ವಿಶೇಷವಾಯಿನ ಸ್ಥಾನಮಾನ ಗೆತಾಂದಿನ ದೈವ. ಪಂಜೂರ್ಲಿ ದೈವದ ಬೇತೆ ಬೇತೆ ಪ್ರಭಾವದಲೆನು ನಮ್ಮ ತುಳುನಾಡೋರ್ಮೆ ತೂವೋಲಿ. ಅಂಡ ಈ ಪ್ರಭೇದಲು ದೈವದ ಪ್ರಸರಣದ ಮಿತ್ತು ಬತ್ತಿನವು. ಒಂಜಿ ಪ್ರದೇಶಡು ದೈವ ನೆಲೆ ಆವಡಾಂಡ ಆ ಪ್ರಾದೇಶಿಕ ಪುದಾರ್ ಪಂಜೂರ್ಲಿ ದೈವಗ್ ಬರ್ಪುಂಡು. ಅಂಚ ತುಳುನಾಡು ದೈವದ ಬೇತೆ ಬೇತೆ ಪುದಾರಲುಲ್ಲ. ಅಂಡ ವಾ ಪ್ರಾದೇಶಿಕವಾದಿ ಪಾಡು ಪಂಜೂರ್ಲಿ ಪಂಪಿನ ಪುದಾರ್ದ ಒಟ್ಟುಗು ಬರ್ಪಿನವು ವಿಶೇಷವಾದುಂಡು. ಪಂಜೂರ್ಲಿ ದೈವದ ಪ್ರಮುಖ ಪ್ರಭೇದಲು ಪ್ರಬಲ ಶಕ್ತಿಯಾದ ಮೆರೆಯುನ ಪಂಜೂರ್ಲಿ ದೈವ ಅಣ್ಣಪ್ಪ ಪಂಜೂರ್ಲಿ, ಅಂಗಣ ಪಂಜೂರ್ಲಿ, ವರ್ಣರ ಪಂಜೂರ್ಲಿ, ಬಗ್ಗು ಪಂಜೂರ್ಲಿ, ತೇಂಬೇಯಿಲ್ ಪಂಜೂರ್ಲಿ, ವರ್ತೆ ಪಂಜೂರ್ಲಿ, ಕುಪ್ಪೆಟ್ಟು ಪಂಜೂರ್ಲಿ, ಗೋಳಿದಡಿ ಪಂಜೂರ್ಲಿ, ಬೊಲ್ಮಲ ಪಂಜೂರ್ಲಿ, ಮಲಾರ ಪಂಜೂರ್ಲಿ, ಬತ್ತಿ ಪಂಜೂರ್ಲಿ, ಕಲ್ಯಬೂಡು ಪಂಜೂರ್ಲಿ, ದೆಂದೂರ ಪಂಜೂರ್ಲಿ, ಪಾಜೇಯಿ ಪಂಜೂರ್ಲಿ, ಬೈಕಾರ್ತಿ ಪಂಜೂರ್ಲಿ, ಕದ್ರಿ ಪಂಜೂರ್ಲಿ, ಕುಕ್ಕೆ ಪಂಜೂರ್ಲಿ, ಕಾಂತಾವರ ಪಂಜೂರ್ಲಿ, ಅಂಬಟಾಡಿ ಪಂಜೂರ್ಲಿ ಇಂಚ ದೈವದ ಪ್ರಸರಣ ಬೊಕ್ಕ ನೆಲೆಯಾತಿನ ಆಧಾರಡು ಬೇತೆ ಬೇತೆ ಪುದಾರಡ ಲೆಪ್ಪುವೆರು. ಪಂಜೂರ್ಲಿ ದೈವದ ಪ್ರಸರಣ ತುಳುನಾಡ ದೈವಲೆನ ಉದಿಪು ಬೀರ ಪಾರಿ ಬೊಕ್ಕ ಮದಿಪು ಪನ್ಪಿನ ಪುಸ್ತಕಡು ಶ್ರೀ ಉಗ್ಗಪ್ಪ ಪೂಜಾರಿಲು ದೈವದ ಪ್ರಸರಣದ ಬಗೆಟ್ ಪಂತೇರು. ಮೂಲು ಕುಪ್ಪೆಟ್ಟು ಪಂಜೂರ್ಲಿ ದೈವದ ಪ್ರಸರಣದ ಬಗೆಟ್ ಪೊರ್ಲುದ ಮಾಹಿತಿ ಕೊಡ್ತೇರು. ಕುಟುಂಬದ ಅಣ್ಣಪ್ಪೆ ಪಂಜೂರ್ಲಿ ಆದ ಪ್ರಸರಣ ಎರಡನೇ ಪ್ರಸರಣ ಪಂಡ್ ಪಂತೇರು. ಕುಡುಮಡು ಎಂಕ್ ಕೊರಿ ತಾರಾಯಿ ನಂಬೆ ಪತ್ತರೆ ದಂಬೆ ಕಲ್ಲುಬೋಡು ಹೊರಸರೆ ಪೋವರೆ ಗೌರತ್ತಿ ಮಾರು ಬೊಕ್ಕ ನಿತ್ಯಗೂ ಕಂಚಿಮಾರು ಕಟ್ಟೆಬೋಡು ಪಂದ್ ಪಂಪೆ. ಅಲ್ಪ ದಾನ ಧರ್ಮಗು ಕುಂದೆಲ್ ಬರಾಂದಿ ಲೆಕ್ಕ ತೂದು ಕುಡುಮದ ದಾನ ಧರ್ಮಗು ಕುಂದೆಲ್ ಆಂಡ ಮೂಡಾಯ್ದ ಬಾಗಿಲು ಜಪ್ಪುಲೆ ಪಂಡ್ ಅಲ್ಪರ್ದು ಪೆರಾರ ನೂತೆಲೆ ಪಟ್ಟಗು ಬತ್ತಿನ ಮಾಹಿತಿ ಉಂಡು. ಪೆರಾರ ನೂತೆಲ ಪಟ್ಟುಡು ಬ್ರಹ್ಮ ಬಲಾಂಡಿನ್ ಬೊಕ್ಕ ಉಳ್ಳಾಕ್ಲೆಗೆ ಸೊಲ್ಮೆ ಸಂದ ಒಂದು ಕಟ್ಟಲ್ತಯೇ ಪನ್ಪಿನ ಪುದಾರ್ ಪನ್ಪ ಒಂದು ನೆಲೆಯಾಯೆ. ನೀರಿಗೆ ಕಟ್ಟಿನ ಕಾರಣ ಕಟ್ಟಲ್ತಯೇ ಪಂಜೂರ್ಲಿ ಪನ್ಪಿನ ಪುದಾರ್ ಬೈದಿಂದ ಅವು ಕಟ್ಟದ ಅಲ್ಲದಾಯೇ ಪಂಡ ಕಟ್ಟಲ್ದಾಯೇ ಪಂಡ್ ಪುದಾರ್. ಐದು ಬೊಕ್ಕ ಅಮಟಾಡಿ ಐಂದ್ರಾಲಿ ಪೊಟ್ಟಗು ದೈವ ಬತ್ತೆ ಅಕ್ಕರಂದ ಪಾದೆಡು ಉಂತಿಯೇ ಏಲೇರು ಸಿರಿಕುಲೆನು ವಂದನೆ ಮಲ್ತೆ ಅಂಬಟಾಡಿ ಕಟ್ಟಿ ಯಾವು ಪಂಡು ಮಂಗಳಮಾರು ಸಾನಗು ಬತ್ತೆ ಸಾಲ ಕೊಂಬರತ್ತೆರನ ಕಟ್ಟಬೋಡು ಪಂಡೆ ನಾಲುಗುತ್ತು ಬೋಡುಂದು ಪಂಡೆ ತುಂಬೆದ ಗುತ್ತು ಕಾಯರ ಮಾರ ಗುತ್ತು ಬಟದೋಡಿ ಗುಟ್ಟು ಬದ್ಯಾರ ಗುತ್ತು ಪಂಪಿನ ನಾಲುಗುತ್ತು ಅವು ನಾಲುಗುತ್ತುದ ಕಟ್ಟು ಯಾವು ಪಂಡೆ ಪೊನ್ನಂಗೆಲ ಸಾರಾಳ ಗುತ್ತುಗು ಬತ್ತೆ. ಇಂದು ಪೂರ ದೈವದ ಪ್ರಸರಣ ಎಂಕ್ಲಿಗೆ ತೋಜಾವುಂಡು. ನನ ಪೊನ್ನ ಸಂಸಾರದ ಬೆರಿಪತ್ತಿನ ದೈವೋ ಪೊನ್ನಂಗಿಲೊಡು ಬೀರಣ್ಣ ಬೈದ್ಯನ ಕಟ್ಟು ಬೋಡು ಪಂದ್ ದೈವೋ ಪಂದ್ ಅರನ ಕುಟುಂಬದ ರಡ್ ಪೊಣ್ಣು ಜೋಕುಲೆಗ್ ಮದ್ಮೆಯಾದ ಅಕುಲು ಕಂಡನೆ ಇಲ್ಲಗ ಪೋನಾಗ ಈ ಪೊನ್ನ ಸಂಸಾರದ ಬೆರಿಪತ್ತೊಂದು ಪಂಜೂರ್ಲಿ ಪೋಯೆ. ಮೂಲು ಬೀರ್ನ ಬೈದ್ಯಗ್ ರಡ್ಡು ಪೊಣ್ಣು ಜೋಕುಲು ಸುರುತ್ತ ಪೊಣ್ಣನು ಪೆರ್ರ ಸಾರಾಲೆ ಕಬೆತ್ತಿ ಗುತ್ತುಗು ಮದ್ಮೆ ಮಲ್ತು ಕೊರಿಯರು ರೆಡನೆ ಮಗಲೇನ ಕರ್ಪೆ ನೂತಲೆ ಪಟ್ಟೋದ ಕುಪ್ಪೆಟ್ಟು ಬರ್ಕೆದ ಕೊರಗ ಬೈದ್ಯಗ್ ಕೊರಿಯರು ಮದ್ಮೆ ಆದ ಮೂಜಿ ತಿಂಗಳಾಡಾಂಡ ದೈವೋ ಪಂಜೂರ್ಲಿ ಕುಪ್ಪೆಟ್ಟು ಬರ್ಕೆಗೆ ಪೊನ್ನ ಸಂಸಾರದ ಬೆರಿಪತೊಂದು ಪೋಂಡು ಅಲ್ಪ ಪಶುಕು ಪಾರ ನರಮಾನಿಗೆ ದುರ್ಬಿಲ ಮಲ್ತೆ ಬಲ್ಯಾಯರನ್ ಲೆತ್ತದು ಬಲಿಮಿಕೆಂಡೇರು ಅಪಗ ಬಲ್ಯಾಯರು ಕೊರಗ ಬೈದ್ಯ ಪೊದ್ದರ ಇಲ್ಲದ ಭೂತ ಬೆರಿಪತೊಂದು ಬೈದಿಂಡು ನಿಕುಲು ನಂಬೋಡಾಪುಂಡು ಪಂಡ್ ಪಲ್ಯಾಯ ಪಂಡೆ ಆಂಡ ಕೊರಗ ಬೈದ್ಯೆ ಯಾನು ಪೊಣ್ಣನಾಂಡ ಬುಡುವೆ ಅಂದೆ ಪೊದ್ದರೆ ಬೂತನು ನಂಬರೆ ಸಾಧ್ಯ ಇಜ್ಜಿ ಪಂಡ್ ಕಡ್ಡಿ ತುಂಡ ಲೆಕ್ಕ ಪಂಡೆ
ಅಪಗ ಪಂಜೂರ್ಲಿ ದೈವೋ ಪಂಡ್ ಕೊರಗ ವೇದ್ಯ ಈರ್ ನಂಬು ಜರಾಂಡ ಯಾನ ನಂಬು ಲೆಕ್ಕ ಮಲ್ಪೇ ಪಂಡ್ ರಡ್ಡನೆ ಅಂಗಾರೆ ಕೊರಗ ವೇದ್ಯೆ ಅಕ್ಕಸೊಗು ಪುಗೆ ಭೂಮಿಗೆ ಬುಗುತಿ ಆಯರು ಒಂಜಿ ಅಂಗಾರೆ ಬಂಜಿಬೇನೆ ಎಂದು ಪಾಡಿಯರು ನನೊಂಜಿ ಅಂಗಾರೆ ಕೊರಗ ಬೇದ್ಯೆ ಕಾಯಬೊಡ್ಡು ಮಾಯುಗು ಸಂಧ್ಯೆ ದುಂಬಗ ದುಗ್ಗ ಬೇದ್ಯೆ ಚೆನ್ನು ಬೇದ್ಯೆ ಮಂಜಪ್ಪ ಬೇದ್ಯೆ ಬೊಕ ಸೋಮ ಬೇದ್ಯೆ ಇಂಚಿತ್ತಿನಕುಲು ದೈವನು ನಂಬಿಯರು ಸೋಮವೈದ್ಯನ ಕಾಲಡು 4 ರಾಜ್ಯಗು ದಿಕ್ಕು ಬರಿಕ್ ಬಂಗಾರು ಕುಲಕು ಸಿಂಗಾರ ಆದು ದೈವೋ ಪಂಜೂರ್ಲಿ ಮಲ್ಪಾಯೆ ನನ್ನ ಜೈನ್ಯ ಮನತನಡು ಪಂಜೂರು ದೈವದ ಪ್ರಸರಣೆ ಬೊಕ ಆರಾಧನೆ ತುಳುನಾಡ್ದ ದೈವಾರಾಧನೆನು ಬೊಕ ಜಾನಪದ ನಂಬಿಕೆಲೆನು ಒಟ್ಟು ಅನನ್ಯವಾಯಿನ ಸೌಹಾರ್ದ ಪರಂಪರೆನು ಜೈನ ಮತಸ್ಥರು ಅನುಸರಿಸೋಂದು ಬತ್ತಿನೈನು ನಮ್ಮ ತೂಪ ಪಂಜೂರ್ಲು ದೈವದ ಪ್ರಸರಣ ಬೊಕ ನಂಬುಲಿಕದ ಆರಾಧನೆ ಜೈನ್ಯ ಅರಮನೆ ಮಾಗಣೆ ಬೀಡು ಪಟ್ಟದ ಅಧಿಕಾರಿಲು ಮುಲ್ಪ ಇನಿಕ್ಕಲ ನಡತೊಂದುಂಡು ಬರೊಂದುಂಡು ಐಟ್ ಪ್ರಮುಖವಾದ ಕುಡುಂಬದ ಪೆರ್ಗಡೆರು ಪುತ್ತಿಗೆ ಚೌಟರಸೆರು ಬಂಗಾಡಿದ ಬಂಗಾರಸೆರು ವೇಣೂರ್ದ ಅಜಿಲರಸೆರು ಮುಲ್ಕಿದ ಸಾಮಂತೆರು ಎರ್ಮಾಳ್ ಬೀಡ್ದರಸೆರು ಪಂಪಿಲ ಅರಮನೆ ಕೂಳೂರು ಬೂಡು ಇಂಚಿತ್ತಿನ ಅರಮನೆಲೆಟ್ ಆರಾಧ್ಯ ದೇವರಾದ ಚಂದ್ರನಾಥ ಶಾಂತಿನಾಥ ಅನಂತನಾಥ ಪಾರ್ಶ್ವನಾಥ ಅಂಚ ದೇವರಿತ್ತಂಡಲ ಮುಲ್ಪ ತುಳುನಾಡ್ದ ದೇವಲಾಯಿನ ಪಂಜೂರ್ಲಿ ಜುಮಾದಿ ಗುಳಿಗೆ ಬೊಕ ಬೇತೆ ಬೇತೆ ದೇವಲನ್ನು ನಂಬುನ ಉನ್ನತವಾಯಿನ ತುಳುನಾಡ ಪರಂಪರೆ ನಡ್ತೊಂದು ಬರೋಂದುಂಡು ತನ್ನ ಕುಪ್ಪೆಟ್ಟು ಪಂಜೂರ್ಲಿಗೆ ಕೋಲ ಕುಪ್ಪೆಟ್ಟು ಪಂಜೂರ್ಲಿನ ನಂಬುದು 16 ವರ್ಷ ಕರಿಂಡಲ ದೈವಗ ಕೋಲ ನಡೆತಿಜಿ ಒಂಜಿ ದಿನ ಕುಪ್ಪಕೋಟಿ ಬೇದ್ಯರು ಮೆಗ್ಗನಕ್ಲೆನ್ಲೆತ್ತದು ಎಂಕುಲು ದೈವನು ನಂಬುದು 16 ವರ್ಷ ಕರಿಂಡು ಆಂಡ ಇಡಮುಟ್ಟ ಕೋಲ ಕೊರಿಯರೆ ಆತಿಜಿ ಎಂಕ್ಲೆ ಇಲ್ಲಾಡು 4 ಜನ ಮರ್ಮಾಲ್ಯಕುಲು ಮದ್ಮೆಗೆ ತಯಾರಾದುಳ್ಳೇರು ಮುಕುಲೆಗ್ ದೈವದ ಸತ್ಯೊಡು ಎಡ್ಡೆ ಪೊದು ಬತ್ತಂಡ ಅವಾಗ ದೈವಗು ಕೋಲ ಕೊರ್ಕ ಪಂಡೇರು ಒಂದೇ ಸಂದರ್ಭಡು ತನ್ನ ಕಲೆ ಕಾರ್ಣಿಕ ತೋಜಾವೇ ಪಂಡ್ ದೈವ ಪಂಜೂರ್ಲಿ ನಿರ್ಧಾರ ಮಲ್ತಂಡು ದೈವದ ವರಪ್ರಸಾದಡು 4 ಮರ್ಮಾಲಕಲೆಗ್ ಪೊದು ಬತ್ತಂಡು ವೈಪೊಲ್ಲ ಬೈರು ಬೈದ್ಯೆ ಕಡಪುಂಡು ಕಾಂಜೆ ಒಡಿಪೊಲ್ಲ ನಾಡ ಬೆರ್ಮು ಬೊಕ ಮರ್ಮಾಯೆ ಮಾಣಿ ಬೈದ್ಯೆ ಮುಕುಲೊಟ್ಟುಗು 4 ಪೊಣ್ಣುಲೆಗ್ ನಿಶ್ಚಯಾಂಡು ದೈವಗು ಪರಕೆ ಪಂಡಿ ಲೆಕ್ಕ ಬೈದ್ಯರು ಕೋಲಗು ದಿನ ನಿಗದಿ ಮಲ್ತೇರು ಪಂಡಿ ಪಾತರ ಪ್ರಕಾರ ಮರ್ಮಾಲಕಲೆಡ್ ಅಕ್ಲೆಗ್ ಮದ್ಮೆ ಬೊಕ್ಕ ದೈವಗು ಕೋಲ ರಡ್ಡುಲ ಪೊರ್ಲುಡಾಂಡು ಕಾಂಜ ಬೈದ್ಯನ ಇಲ್ಲಾಗ್ ಪೊಣ್ಣ ಸಂಸಾರದ ಬೆರಿಪತ್ತಿನ ದೈವ ಮದ್ಮೆಯಾದ ಪೊಣ್ಣು ಜೋಕುಲೆಗಿನ ದೊಂಪು ಜಪುಡಾದ ಕೊರಿಯರು ಕಡಪು ಕಾಂಜ ಬೈದ್ಯನ ಮಂತನಗು ಬೆರಿಪತ್ತದು ಕುಪ್ಪೆಟ್ಟು ಪಂಜೂರ್ಲಿ ಬತ್ತಂಡು ಹೊಸ ಮದ್ಮಾಲು ಕಾಂತ ಬೈದ್ಯನ ಇಲ್ಲಾಗ ಬತ್ತದು ತಡ್ಡೆದ ಅಂಟರೆ ಒಂಜಿಕಾರ್ ದೆರ್ತೋಲು ಅಪಗ ಅಲೆಲ ಒಂಜಿಕಾರ್ ತಡ್ಡೆದ ಪಿದಾಯಿ ಒಂಜಿಕಾರ್ ತಡ್ಡೆದ ಉಲಾಯಾದ ಕಬ್ಬೆ ಬುರಿಯೋಲು ನೆತ್ತೆರೆ ಕಕ್ಕಿಯೋಲು ಅಪಗ ಪೋಡಿದು ಕಾಂತ ಬೇದ್ಯನ ಇಲ್ಲದಕುಲು ಬಲಿಮದ ಬಲ್ಯಾಯ ನಾಡೆಗೆ ಬತ್ತದು ನಿಮಿತ್ತ ಕೆಂಡೇರು ಅಪಗ ಬಲ್ಯಾಯೆ ಕುಪ್ಪೆಟ್ಟು ಪಂಜೂರ್ಲಿ ಬೆರಿಪತ್ತದು ಬೇಯ್ದೆ ನಿಗುಲು ನಂಬೊಂದು ಬರಡು ಪಂಡೆ ಅಪಗ ಕಾಂಜ ಬೇದ್ಯನ ಇಲ್ಲದಕುಲು ಎಂಕುಲು ಕೋಟೆ ಬೇದ್ಯನ ಇಲ್ಲದ್ದು ಪೊಣ್ಣು ಕಣತದು ಅನಾಹುತ ಮಲ್ತೊಂದ ನಮಕು ನಮನನೆ ಆಯ್ನ ದೈವ ಉಂಡು ಉಂದಿನ ನಂಬರೆ ಸಾಧ್ಯ ಇಜ್ಜಿಂದ ಪಂಡೇರು ಆಂಡ ಪಂಜೂರ್ಲಿ ದೈವೋ ಯಾನು ಪೊಣ್ಣ ಸಂಸಾರದ ಬೇರಿಪತ್ತೊಂದು ಬೈದಿನ ದೈವೋ ಒರ ಕಾರ್ ಉಲಾಯಿ ದೀದ್ ಆತಂಡು ಪಿರಪುವರೆ ಸಾಧ್ಯ ಇಜ್ಜಿಂದ ಪಂಡು ಅಪಗ ಕಾಂಜ ಬೇದ್ಯನ ಇಲ್ಲದಕುಲು ದೈವನು ನಂಬೊಂದು ಬತ್ತೇರು ನನ್ನ ಗಿಂಡೆತ್ತ ರಾಮು ಸೇನವೆರ್ನ ದೈವ ಕಾರ್ಣಿಕ ತೋಜಾಯಿನ ಪ್ರಸಂಗ ಗಿಂಡೆತ್ತ ರಾಮು ಸೇನವೆರೆಗ್ ದೈವ ಕಾರ್ಣಿಕ ತೋಜಾಯಿನ ಪ್ರಸಂಗ ಕುಪ್ಪಕೋಟಿ ಬೇದ್ಯರೆ ಸಾಗೋಲಿದ್ದ ಭೂಮಿಡು ಗಿಂಡೆತ್ತ ರಾಮು ಪಂಪಿನ ಬೆರಣೆರ್ ಭೂಮಿಲ ಇತ್ತಂಡು ಆ ಬೆರಣೆ ಕುಪ್ಪಕೋಟಿ ಬೇದ್ಯರೆ ಮಿತ್ ಪಗೆ ಸಾದಿಯಾರೆ ತನ್ನ ಭೂಮಿನ ಬುಡ್ದು ಕೊರಡು ಪಂಡೇರು ಅಂಡ ಬಿಸುದ ಕೈಬಿತ್ತು ಕಂಡೋಗು ಪಾಡ್ದ ಆತಂಡು ಅಂಚಾದ ಒಕ್ಕಿಲಕ್ಕ ಅವನ ಸರಿಯತ್ತು ಭೂಮಿ ಬುಡೋಡಾಂಡ ದುಂಬೆ ಪನುಡಿತ್ತಂಡು ಪಂಡು ಕುಪ್ಪೆಕೋಟೆ ಬೇದ್ಯರು ಪಂಡೇರು ಕಡೆಕ್ ಬೇದ್ಯರು ಈ ಭೂಮಿನ ಇತ್ತನೆ ಬುಡೋಡಾಂಡ ಬುಡ್ಪೆ ಆಂಡ ನೆತ್ತ ಸತ್ಯ ನ್ಯಾಯ ಏನ ಪಂಡದು ಧ್ಯಾನ ನಂಬುದಿನ ಕುಪ್ಪೆಟ್ಟು ಪಂಜೂರ್ಲಿ ತೂವಾಡು ಪಂಡು ದೈವದ ಮಿತ್ತು ಬುಡಿಯರು
ಅಂಚ ಕುಪ್ಪಕೋಟಿ ಬೇದ್ಯರು ಬೊಕ್ಕ ಆರನ ಇಲ್ಲದ ಕೊಲು ಪೆತ್ತ ಕಂಜಿಲಿನ ಪೊರಸೆ ದೇರೊಂದು ಒಕ್ಕಿಲ ಲಕ್ಕದು ಪೋಯರು. ಅವೇ ಪೊರ್ತುಗು ದೈವ ತನ್ನ ಕಾರ್ಣಿಕನು ತೋಜಾಂಡ್ ಇಲ್ಲಡಿತ್ತೇನ ಕಡಂದ ಕಲ್ಲು ಉರುಳೊಂದು ಬತ್ತಂಡು ಉಂದೆನ್ ತೂದು ಗಿಂಡೆತ್ತ ರಾಮುಸೇನವೇರು ಪೋಡಿಯರು. ಬೇದ್ಯರನ್ನು ಪಿರಬಲೆ ಪಂಡಲೆತ್ತೇರು ಆಂಡ ಬೇದ್ಯರು ದೂರ ಪೋದು ಆತಂಡು. ದೇವ ಗಿಂಡೆತ್ತ ರಾಮುನ ರಡ್ ಆಣು ಜೋಕುಲಿಗೆ ಮರ್ಲು ಪತ್ತಾದು ಅಕುಲು ನಲಿಪರೆ ಸುರು ಮಲ್ತೇರು. ಒಂದಿನ ತೂಯಿನ ರಾಮುಸೇನವೇರು ಬೇದ್ಯರುಡ ಎನ್ನ ಸರ್ವತಾ ತಪ್ಪಾಂಡು ಇರು ದಯ ಮಲ್ತದು ಪಿರಬಲೆ ಇರನ ದೈವಸ್ಥಾನದ ಬಾಗಿಲು ಗೆಪ್ಪುಲೆ ಮಣಿ ಮಂಚೊಡು ತುಡರು ಪೊತ್ತಾಲೆ ಕೂಚಿದ ನೀರ್ನು ಎನ್ನ ಜೋಕುಲೆ ಮಿತ್ತು ತಲ್ತದು ಶುದ್ಧ ಮಲ್ಪುಲೆ ಪಂಡು ಬುಲ್ತೇರು. ಒಂದೇನು ಕೇಂದ್ರ ಕೊಪ್ಪಗೋಟೆ ಬೇದ್ಯರು ಸಮಾಧಾನೋಡು ಪಿರಬತ್ತದು ದೈವದ ಸಾನದ ಬಾಗಿಲು ದೆತ್ತೇರು ತುಡರು ಪೊತ್ತಾಯರು ದೈವನು ಭಯಭಕ್ತಿಡು ನಟ್ಟಿಯರು ಕೂಚಿದ ನೀರು ತಲ್ತೇರು. ಅಪಗ ಕುಲದೈವ ಪಂಜೂರ್ಲಿದ ವರಪ್ರಸಾದಡು ಸೇನವರ ರೆಡ್ಡು ಜೋಕುಲು ದುಂಬುದ ಲೆಕ್ಕನೆ ಆಯರು. ರಾಮು ಸೇನವರೆಗೆ ತನ್ನ ಅಪರಾಧ ಗೊತ್ತಾಂಡು ಆರು ಮಲ್ತಿ ತಪ್ಪು ಕಾಣಿಕೆಯಾದ ಪಂಜೂರಿ ದೈವಗು ಒಂಜಿ ಕೊರ್ಜಿ ಪಂಡ 42 ಮುಡಿ ಅರೆಬುಳುಪನ ಸಾಗೋಳಿದ ಭೂಮಿನು ಉತ್ತರುಂಬಳಿಯಾದ ಬುರ್ದು ಕೊರಿಯರು. ಎತ್ತ ಒಟ್ಟಗು ತಾರಾಯ್ದ ಬಗ ಕಂಗದ ತೋಟನುಲ್ಲ ಬುರ್ದು ಕೊರಿಯರು. ದೈವಗು ಸಿರಿ ಸಿಂಗಾರದ ಕೋಲ ಕೊರಿಯರು. ಇಂಚ ದೈವ ಕುಪ್ಪಟ್ಟು ಪಂಜೂರ್ಲಿ ತುಳುನಾಡೊರ್ಮೆ ಪ್ರಸಾರಣವಾದ ಸಾರಕಟ್ಟಲೆ ಕುಟುಂಬದ ಇಲ್ಲದ ದೈವ ಅದು ಮೆರೆಯಿಂಡು ಸೊಲ್ಮೇಲು.